ಹಲೋ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಒಂಜಾತ ವಿಡಿಯೋ ಕ್ಲಿಪ್ಪಿಂಗ್ಸ್ ನಿಕುಲ್ ತೂವೊಂದು ಪೋಪರ್ ಅಂಚೆನೆ ಎನ್ನ ಫೇವ್ರೆಟ್ ಚಾಕ್ಲೇಟ್ ಕೇಕ್ ನಿಕುಲ್ ತೂಪರ್ ನಾನೊಂಜಿ ಫ್ಯೂ ಸೆಕೆಂಡ್ಸ್ ಆತೆ ಓಕೆ ಯಾನಿತ್ತೆ ಅರ್ಜೆಂಟ್ ಆದ ನಿಕಲೆಗೆ ಒಂಜಿ ಎಲ್ಲಿಯ ಕತೆ ಪನ್ಪೆ ಈ ಕತೆದ ಸಾರಾಂಶ ಮಸ್ತ್ ಎಡ್ಡೆ ಉಂಡು ಕತೆನ್ ಮಿಸ್ ಮಲ್ಪೊಚ್ಚಿ ಬೇಗ ಮುಗಿಯುಂಡು ಕತೆ ಶುರು ಮಲ್ಪುಗ ಒಂಜಿ ಪೊಂಜವು ಒಂಜಿ ಹೆಬ್ಬಾವನು ಮಸ್ತ್ ಮೋಕೆಡು ಸಾಂಕೊಂದು ಪೇರ್ಗೆ ಇಂಚ ಒಂಜಿ ರಡ್ಡು ದಿನ ಅವು ದಾಲಾ ತಿನಂದೆ ಪೊಕ್ಕಡೆ ಪುಣ್ಗೆ ಅಂಚಾದ ಪೊಂಜವು ಅವೆನು ಪಶು ವೈದ್ಯರ್ನ ಕೈತಲ್ಲಿ ಲೆತ್ತೊಂದು ಪೊಪ್ಪೆರ್ಗೆ ಡಾಕ್ಟರ್ ಕೇನುವೆರ್ಗೆ ಈ ಉಚ್ಚು ರಾತ್ರಿ ಎನ್ನ ಬರಿಟ್ಟು ಜೆಪ್ಪುನ ಅಂದು ಐಕು ಪೊಂಜವು ಅಂದು ದಿನಾ ರಾತ್ರಿ ಎನ್ನೊಟ್ಟಿಗೆ ಜೆಪ್ಪುನು ಕಾಣೆ ಆನಾಗ ಎನ್ನ ನಿಡಿ ಸುತ್ತುದುಪ್ಪುನು ಅಂದು ಬೊಕ್ಕ ಡಾಕ್ಟರ್ ಆ ಪೊಂಜೋಗು ಇಂಚ ಪನ್ಪೆರೆ ಮೇಡಮ್ ಇರ್ನ ಉಚ್ಚುಗು ಒವ್ವೇ ಸೀಕಿಜ್ಜಿ ಅವು ಇರೆನ್ ತಿನರೆ ತಯಾರಿ ಮಲ್ತೊಂದುಂಡು ಬೊಕ್ಕ ಪ್ರತಿ ರಾತ್ರಿಲ ಇರೆನು ಅಳಿಯೊಂದುಂಡು ಅವು ತಿನೊಂದಿಜ್ಜಿದಾಯ ಪಂಡ ಇರೇನು ಜೀರ್ಣ ಮಲ್ಪರೆ ಬೋಡಿತ್ತಿನಾತ್ ಸ್ಥಳಾವಕಾಶ ಮಲ್ತೊಂದುಂಡು ಅಂದು ಪನ್ಪೇರು ಅವೇನ್ ಕೇಂದು ಪೊಂಜವು ಆ ಉಚ್ಚುನು ಕಾಡುಗು ಬಿಟ್ಪೇರು ಈ ಕತೆದ ಸಾರಾಂಶ ದಾದೆ ಗೊತ್ತುಂಡೆ ನಿಕುಲ್ ಜಾಸ್ತಿ ಕಾಳಜಿ ವಹಿಸುನ ನಿಕಲ್ನ ಆಪ್ತೆರೆ ಕೆಲವು ಸಲ ನಿಕಲೇನು ಹಾಳು ಮಲ್ಪುನ ಯೋಚನೆನು ಹೊಂದುದು ಪೇರು ಅಂಚಿನ ವ್ಯಕ್ತಿಲೇನು ಬೇಗ ಗುರುತಿಸಾದ ಸಾಧ್ಯವಾಯ್ನಾತ್ ದೂರೊಪ್ಪುಲೆ ಓ ಮೈ ಗಾಡ್ ಫೈನಲಿ ಎನ್ನ ಫೇವ್ರೆಟ್ ಚಾಕ್ಲೇಟ್ ಕೇಕ್ ಉಂದೇನೆ ಎಂಕೆ ಏಪಲ ತಿನ್ನೊಂದು ಪುಗ ಅಂದು ಗಡಿ ಗಡಿ ಆಸೆ ಆವೊಂದು ಪುಂಡು ತಿಂಗೋಲ್ಗೆ ಏತು ತಿನ್ಪೆನೆ ಎಂಕೆ ಲೆಕ್ಕ ಗೊತ್ತು ಜೇ ಪಂಡಲ ಲೆಕ್ಕ ಮಲ್ತದ್ ನಿಕಲೆಗ್ ಪನ್ಪೆ ಅಯ್ಯಂಗಾರ್ ಬೇಕರಿ ಉಂಡು ಎಂಕಲ್ ನಿಲ್ಲದಲ್ಪ ಅಲ್ಪ ಪೋದು ಕಂತದು ತಿನ್ಪುನು ಆಸೆ ಅನಗ ಮಾತ್ರ ಅವೆ ಏಪಲ ಆಸೆ ಆಪು ಜೆಂಕ್ ಅತ್ತ ಕ್ಯಾಪ್ ಪಾರ್ದಿನ ತುಂಡ ಹೀಸ್ ಅ ಡಾನ್ ಹಾಯ್ ಪಂಕ ನಮ್ಮ ಹಾಯ್ ಪಂಕ ಹಾಯ್ ಪಂಕ ನಮಸ್ಕಾರ ಮಾತಿರೆಗ್ಲ ಟೊಪ್ಪಿದಾಯಿ ಪಾಡ್ದಿದ್ದು ವರ್ಷಗ ಅಯ್ಯಯ್ಯಯ್ಯಯ್ಯಯ್ಯೋ ಫ್ರಿಡ್ಜ್ ಒಂದು ಫ್ರಿಡ್ಜ್ ಲಾ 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 ಡೋಂಟ್ ಓಪನ್ ದಿ ಫ್ರಿಡ್ಜ್ ಲಾ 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 ಏನ್ ಮಾಡ್ತೀಯ ಇಲ್ಲಗು ನಾನು ತೂಪು ನೀರು ಅಲ್ಪ ಮುಲ್ಪ ಪೂರ ಅವ್ವಾ ಚಿಗ್ಗರಿ ಉಂಡೆನೆಗ್ ಗಂಡಗ ಚಿಗ್ಗರಿ ಉಂಡ ಓಕೆ ನಿಕುಲ್ ಕತೆಲ ಕೆಂಡರ್ ಅಂಚನೆ ಬಾಲೆಲ್ಲ ತೂಯರು ಬಾಲೆ ಏರನ್ ಗೊತ್ತುಂಡತೆ ಗೊತ್ತಿಜ್ಜಿನ ಮಿನಿ ಪೊಸ ಬೇರೆ ಪನೊಂದುಲೆ ಬಾಲೆ ಎನ್ನ ಹಸ್ಬೆಂಡ್ನ ಕಸಿನ್ನ ಬಾಲೆ ಅವೆ ಬಾಲೆನ್ ಲೆತ್ತೊಂದು ಅಜ್ಜ ಬೈದೇರು ಕೆಲ ಒರ ಬರ್ಪೇರು ಅಂಚಾದು ಇತ್ತೆ ಅಕುಲ್ ಮಾತ ಮಲ್ಲ ಕುಲ್ಕುಲೊಂದು ಚಿಟ್ ಚಾಟ್ ಮಲ್ತೊಂದುಲ್ಲೇರು ಯಾನೆ ಬಾಲೆ ದೊಟ್ಟು ಗೊಬ್ಬೊಂದುಲೆ ಎಂಕ್ ಎಲ್ಲೆಲ್ಲ ಜೋಕುಲೆನ್ ಪತ್ತರೆ ಅಕಲ್ ನೊಟ್ಟು ಗೊಬ್ಬರೆ ಪೂರ ಮಸ್ತ್ ಇಷ್ಟ ಒಂಜಿ ನಿಷ್ಕಲ್ಮಶವಾಯಿನ ಪ್ರೀತಿ ಇಪ್ಪುಂಡು ಜೋಕಳ್ಳ ನಿಕುಲ್ ಪ್ರೀತಿ ಕೊರೋಣ ನಿಕಲೆಗ್ ಜಿಂಜ ಪ್ರೀತಿನೇ ತಿಕ್ಕೊಂಡು ಅವ್ ಮನಸ್ಸುಡು ದಾಲ ಒಪ್ಪುಜ ಜೋಕುಲ್ನ ಮನಸ್ಸುಡು ಅಂಚಾದ ಎಂಕ್ ಜೋಕುಲ್ ಪಂಡ ಮಸ್ತ್ ಇಷ್ಟ ನಿಕುಲ್ ಇಮ್ಯಾಜಿನ್ಲ ಮಲ್ತೊನು ಜರು ಆತ್ ಇಷ್ಟ ಎಂಕ್ ಜೋಕುಲ್ ಪಂಡ ಅಂಚನೆ ತನಿಷಿನಿ ದಾದನ ಎಟ್ಟೆ ಮೂಡುಡಿತ್ತೆ ವಿಡಿಯೋ ಮಾತ ಕ್ಯಾಪ್ಚರ್ ಮಲ್ತೊಂದಿತ್ತೆ ಎಂಕುಲ ಖುಷಿ ಆಂಡು ವಾವ್ ತನೀಶ್ ವೆರಿ ಗುಡ್ ಅಂತ ಪನೊಂದಿತ್ತೆ ವಿಡಿಯೋ ಕ್ಯಾಪ್ಚರ್ ಮಲ್ತೊಂದಿತ್ತೆ ಐಗೋಸ್ಕರ ಬೊಕ್ಕ ಎನ್ನ ಮೊಬೈಲ ಐಗ್ ಬೋಡಿತ್ತುಂಡು ಏಪಲ ಗೇಮ್ಸ್ ಗೊಬ್ಬುನ ಅಭ್ಯಾಸ ಇಜ್ಜಿತ್ತೆ ಎನ್ನ ಮೊಬೈಲ್ ದೆತ್ತೊಂದು ಗೇಮ್ಸ್ ಗೊಬ್ಬರೆ ಕಲ್ತದೆ ಅಂಚಾದು ವಿಡಿಯೋ ಮಲ್ತದು ಮಂಗೆ ಮಲ್ತದು ಗೇಮ್ಲ ಗೊಬ್ಬೊಂದುಲೆ ಎನಿವೇಸ್ ಒಂಜಿ ಆತು ವಿಡಿಯೋಸ್ ನಿಕಲಿಗೆ ತಿಕ್ಕಣತೆ ಕ್ಯಾಪ್ಚರ್ ಮಲ್ತಿನೇ ಕಾಯೆ ನಿಕಲ್ ನೋಟು ಶೇರ್ ಮಲ್ಪರೆ ಹೆಂಗೆ ಖುಷಿ ಆಂಡ್ ಎಂಕಲ್ಲ ಜಾಯಿಂಟ್ ಫ್ಯಾಮಿಲಿ ಅನ್ನ ನಿಕಲಿಗೆ ಗೊತ್ತುಂಡತೆ ಕೆಲವುದ ಕಲೆಗೂ ಒಂಜೇ ಇಲ್ಲಡಿ ಜಿನಲ ಅಲ್ಪನೆ ಬರಿ ಟುಲ್ಲ ಮಾತಿರ್ಲ ನಮ್ಮ ಕಾಫಿ ಮತ್ತೊಂದುಲ್ಲ ಕಾಫಿ ಇದನ್ನ ಜಗ್ಗು ಕಾಫಿ ಮತ್ತೊಂದುಲ್ಲ ಇದಕ್ಕೆ ಪೇಪಿ ಬೋಡೆ ಕಂದ ಕಾಫಿ ಮತ್ತೊಂದುಲ್ಲ ಅತ್ತ ನನ್ನ ಏನ ನಿಕ್ ನೇಮ್ ಕಾಫಿ ಮೇಕರ್ ಕಾಫಿ ಮುಚ್ಚಲೆ ಒರ 10 ಬೊಚ್ಚೆ ಅಂತ ಹತ್ತೊಂದೆ ಕಾಫಿ ಅತ್ತು ಹಾಲಿಕ್ಸ್ ಮತ್ತೊಂದು ಮುಚ್ಚಲೆ ಅಣ್ಣ ಕಾಫಿ ಪೇರ್ ಬೆಚ್ಚಾತು ಅಬ್ಬ ಅವುಟ್ಟರೆ ಬಲ್ಲಿ ನಮ್ಮ ಪೋಯಿ ನೀರು ಜೋರಲ್ಲ ಅವುಟ್ಟರೆ ಬಲ್ಲಿ ಓಲುಂತುವರ ಎನ್ನ ತರಿಟ್ಟ ಓಲುಂತುವರ ಪೇರ್ ಬೆಚ್ಚಾಂಡ ತೂಪ್ಯಾನ್ ತುರಿಗೆ ಇತ್ತೇರನ್ ಗುಂಡ ಪೂರ ತಿರ್ತು ಕಾಪಿ ಅಣ್ಣ ಏನಂಚು ಪತ್ತಲೆ ಅಣ್ಣ ಕಮಾನ್ ತುಕ ಕಿತ್ತು ಬಿಟ್ಪೆ ಇದು ನಡಪುಲೆ ನಪ್ಪುಲೆ ಬುರ್ಡೆ ಎಲ್ಲ ಬಾಲೆ ಮೆಲ್ಲ ಬುರ್ಡೆ ಅನುಲ್ಲೆ ಒಬ್ಬ ಬ್ಯಾಂಡ್ ಮಮ್ಮ ఆయన బ్యాండ్ అవును చటక్ పటక్ బ్యాండ్ ఏ కొట్టును
ಕಾಪಿ ಬೇಕಾ? ಕಾಪಿ ಕಾಪಿ ಕಾಪಿ. ಅಜ್ಜಗ ಕೊಡ್ಪೆ ಬರ್ತದೆ. ಬಾ ಮಿಕ್ಸರ್ ಕೊಡ್ತೆ ಮಮ್ಮ ನಮ್ಮ ಮಿಕ್ಸರ್ ಪಾಡ್ಗ ನಮ್ಮ ಮಿಕ್ಸರ್ ಪಾಡ್ಗ ಒರ ಪತ್ತು ಪ್ಲೇ ವಿತ್ ಓಯ್ ಓಯ್ ಕಾಪಿ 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 ಮಿಕ್ಸರ್ ಪಾಡ್ವೆ ದೆ ಕತ್ತಿಲೆ ದಕ್ಕೊಚ್ಚು ಮೆಲ್ಲ ಬಾಬು ತಬು ತಬು ಇರೆಗ್ಲ ಕೊಡ್ಪೆ ತಿನ್ನರೆ ಎಂಕಿಲ ಬೋಡು ಅಲ್ಲ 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 ತಾಗುಡು ಪತ್ತೊಂದು ಬಾಲೆ ಅವರ ಓ ದೇವರ ಐತೆ ಮಿಕ್ಸರ್ ಇತ್ತು ಪೂರ ತಿರ್ತಿತ್ತು ಅವು ಕುಚಕ್ಕದು ಬೂರ್ದಿತ್ತೆ ಕುಚಕ್ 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 ವೇಟ್ ಮುಚ್ಚಿ ಬಾಬು ಕಚ್ಚು ಕಚ್ಚು ಇದು ಎಂತದು ಇಷ್ಟು ದೊಡ್ಡದು ಪತ್ತೊಂದು ಬಾಲೆ ಮಿಕ್ಸರ್ ಆಯ್ತು ಬೀತೆನ್ನ ಫಿರೌಸ್ ಬರ್ತೆ ಬಲೆ ನಮ್ಮ ಪೋಯ್ ತಿತ್ತು ಪೋಯ್ ಅಜ್ಜಗಣೆ ಪೋಯ್ ಪೋಯ್ ರಾಜ್ ಅಜ್ಜಗಣೆ ಅತಿ ರಾಯ್ ಪತ್ತೊಂದರ ಕೊರೊಂದುಲ್ಲ ರಾಯ್ ಪತ್ತೊಂದು ಮಮ್ಮ ತನಿಷಿಗೊಂಜಿ ಮೂಲ್ ಮಲ್ಲ ಬೇಲೆ ಅವೊಂದುಂಡು ದಾದ ಅನ್ಪಂಡ ಯಾನ್ ಫಸ್ಟ್ ಪಾತಿರೊಂದು ಲೆನ್ಸ್ ಕ್ಲೀನ್ ಮಂತುದುಲೆ ಬಾಲೆ ಪೂರ ಟಾಯ್ಸ್ ಒಯ್ತು ಪಾಡ್ದೆ ತನಿಷ್ನ ಇಕ್ಕಾಯ್ದು ಎತ್ತದಿ ಒಂದುಲ್ಲೆ ಅಲೆ ಸುಮಾರು ವಿಡಿಯೋ ಮಲ್ತೇವಿ ಕ್ರೇಜಿದ ಲೆಕ್ಕ ಕ್ರೇಜಿ ಏಪ ಅಪಗೇಪ ಪೂರ ದೆದ್ದಿದೆ ಬಂಗಾರ ಅಂತು ದೆತ್ತದಿಲ್ಲ ನೀಟ್ ಅದು ಯಾಂದಿ ಲೆಕ್ಕನೆ ದೀವೋಡು ವೆರಿ ಗುಡ್ ಮಿಕ್ಸರ್ ದ ಪ್ಯಾಕೆಟ್ ಫೇವ್ರೇಟ್ ಹಲ್ದಿರಾಮ್ಸ್ ಕಲ್ನ ಆಲೂ ಭುಜಿಯಾ ಎಡ್ಡೆ ಅಪ್ಪುಂತಿನಾರೆ ಬೇಸ್ಟ್ ಮುರಾಣಿ ಕೋಡೆ ಆತ ಪಕ್ಕು ಅಂಕಲ್ ಪಾಡ್ದು ಕೊರ್ಮಿ ಅಂತ ನಮ್ಮ ಐಕಾರೊಂದು ಒಲ್ತು ಕನ್ನ ತಿಂತೇನೆ ಅಂತ ಅರೆಗ್ಲ ಇಷ್ಟ ಯಾನ್ ತಿನ್ಪುಜಿ ಮಿಕ್ಸರ್ ಹಲ್ದಿರಾಮ್ಸ್ ದ ಆಲೂ ಭುಜಿಯಾ ಮೂಂಗ್ ದಾಲ್ ಅರೆ ರುಕೋ ಬಾಯಿ ಯಾನ್ ತಿನ್ಪುಜಿ ಅವೆ ಮಿಕ್ಸರ್ ಆಂಡಲ ಯಾನ್ ಒಂಜಿ ಟೇಸ್ಟ್ ತಿನ್ನಿ ಬೊಕ ಇಡೀ ಪ್ಯಾಕೆಟ್ ತಾನೆ ವಾವ್ ಜೋಕ ದಾದ ಅಂದ ಇಷ್ಟ ನೀವು ಯಾನ್ ಪಿರೊಂಜಿ ಕಂತಿನ್ ಬೊಕ್ಕ ನಮ್ಮ ಮುರಾಣಿ ತನಿಷ್ ಪ್ಲೀಸ್ ನಮ್ಮ ಮುರಾಣಿದ ಲೆಕ್ಕ ಹಾರರ್ ಮೂವಿ ತುಕ ಯಾ ಎಂಕುಲು ಮುರಾಣಿ ಇನ್ಸ್ಟಾಗ್ರಾಮ್ ಒಂಜಾತ್ ಹಾರರ್ ಮೂವೀಸ್ ದ ಮಲಯಾಳಂ ವೇಟ್ ತನಿಷ್ ಐ ಆಮ್ ಟಾಕಿಂಗ್ ಸಮಥಿಂಗ್ ಈರ್ ಪತ್ತುವರ ಆಯ್ನ ಹೊರ ತುಜ್ಪಾವೆ ಆಯೆ ಒಂಜಿ ಮಿಕ್ಸರ್ ಇಂಚ ತಿರ್ತುಬೂರ್ನಾಗ ಅವು ಇಂಚ ಉಂತುಂಡು ದಟ್ ಈಸ್ ಗ್ರೇಟ್ ಅಕಾರ್ಡಿಂಗ್ ಟು ಹಿಮ್ ದಾದೆ ಗೊತ್ತುಂಡೆ ಮುರಾಣಿ ಇನ್ಸ್ಟಾಗ್ರಾಮ್ ಮಲಯಾಳಂದ ಮೂವೀಸ್ ಹಾರರ್ ಮೂವೀಸ್ ಬೆಸ್ಟ್ ಮೂವೀಸ್ ಟು ವಾಚ್ ಇನ್ ಮಲಯಾಳಂ ಹಾರರ್ ಮೂವೀಸ್ ಅಂತ ಬಂದಾಗ ಒಂದು ಜಾತ್ ಲಿಸ್ಟ್ ಬೈದಿತ್ತು ಅವೇ ನಾನು ಇಂಚನೆ ಶೇರ್ ಮಲ್ತದಿದ್ದಿತ್ತೆ ನನ್ನ ಹಸ್ಬೆಂಡ್ಗೆ ಅವೇ ಪಾಂಡಲ ಮಿನಿ ಮೂವಿ ತು ಸ್ಟಾರ್ಟ್ ಮಲ್ತಾನ ತನಿಷ್ ಹಾಯ್ ಯಾನ್ ಪಾತೆರ್ನಾಗನೇ ಡಿಸ್ಟರ್ಬ್ ಮಲ್ಪುಂಡು ಏಪ ಕ್ಲಾಸ್ ತಿಕ್ಕೊಂಡು ಇಜ್ಜಿ ನಿಂತು ಸದ್ಯಡೆ ತಿಕ್ಕೊಂಡು ಅಂಚ ದಾದ ಪಂಡ ಐಟ್ ಒಂಜಿ ಮೂವಿ ತೂಯ ಪೂರ ಜಾಸ್ತಿ ಸ್ಟೋರಿ ಪನಾರೆ ಪೋಂಡ ಇಮ್ಮೆ ನಾಡು ಡಿಸ್ಟರ್ಬ್ ಮಲ್ಪೆ ಈಜ್ರಾ ಅದೊಂಜಿ ಮೂವಿ ತೂಯೆ ಕನ್ನಡ ಡಬ್ಬಿಂಗ್ ಯೂಟ್ಯೂಬ್ ತಿಕ್ಕೊಂಡು ಕಲೆಗ್ ಈಜ್ರಾ ಅಂತ ಈಜ್ರಾ ಆರ್ ಈಜ್ರಾ ಗೊತ್ತು ಅವು ಇಂಗ್ಲಿಷ್ ತೂನಾಗ ಈಜ್ರಾ ಅಂದುಂಡು ಕನ್ನಡ ಈಜ್ರಾ ಅಂದುಂಡು ಅಂಚ ಕನ್ಫ್ಯೂಷನ್ EZRA ಅವೇ ಅವು ಮೂವಿ ಕನ್ನಡ ಡಬ್ಬಿಂಗ್ ಉಂಡು ಮಲಯಾಳಂ ಉಂಡ ಇಜ್ಜ ಅಂದೇನು ಗೊತ್ತುಜಿ ಬಟ್ ಅವೇ ಒರಿಜಿನ್
ಅಮ್ಮ ಒರಿಜಿನಲ್ ಮೂವಿ ತೂವೋಡು ಅಂದು ಪಂಡುಂಡ ಹೆಂಗೆ ಗೊತ್ತು ಮಲಯಾಳಂ ಉಂಡ ಇಜ್ಜ ಅಂದು ಬೊಕ್ಕ ಅಂಚ ಕನ್ನಡ ಡಬ್ಬಿಂಗ್ ಮೂವಿ ಉಂಡು ಎಡ್ಡೆ ಉಂಡು ಮೂವಿ ಒಂಚ ಥರ ಜಾಸ್ತಿ ಪನ್ಪುಜಿ ಹಾರರ್ ಮೂವಿ ಅವು ಬೊಕ್ಕ ಎಡ್ಡೆ ಉಂಡು ಮಸ್ತ್ ಎಡ್ಡೆ ಉಂಡು ಸ್ಟೋರಿ ಇಷ್ಟ ಅಂಡು ನಿಕುಲು ಎಕ್ಸ್ಪೆಕ್ಟೇ ಮಲ್ಪುಜರ ಮೂವಿ ತೂನಾಗ ಎಕ್ಸ್ಪೆಕ್ಟೇ ಮಲ್ಪಂದಿನ ಒಂಜಿ ವಿಷಯ ಎಂಡು ಆಪುನು ಅವೇ ಮಸ್ತ್ ಖುಷಿ ಜಾಸ್ತಿ ಪನೋಚಿ ಅಂಚ ತೂವರೆತ್ತನ ತೂರೆ ದಟ್ಸ್ ಆಲ್ ಬೊಕ್ಕ ಅತ್ತು ಮಮ್ಮಿ ಯಾಣಜಿ ಆ ಲ್ಯಾಂಗ್ವೇಜ್ ಬರ್ಪಿನಿ ನಿಜ ನಿಜ ಮಲಯಾಳಂ ಮೂವಿ ಬೊಕ ಪನಗೆ ಮಲಯಾಳಂ ಆಚೆ ಪೂರ ಓವರ್ ಆಕ್ಟಿಂಗ್ ಅತ್ತ ಮಲಯಾಳಂ ಬರಂದೆ ಮಲಯಾಳಿಯಂ ಮತ್ತು ಮಲಯಾಳಂ ಬರಂದೆ ಮಲಯಾಳಂ ಆ ಲ್ಯಾಂಗ್ವೇಜ್ ಬರಂದೆ ಬೊಕ ಕನ್ನಡ ಡಬ್ಬಿಂಗ್ ಕೆಲವರ ಡಬ್ಬಿಂಗ್ ಆತಿನ ಮೂವೀಸ್ ಬೇಗ ರಿಲೀಸ್ ಆಪುಂಡು ಯೂಟ್ಯೂಬ್ ಒರಿಜಿನಲ್ ಮೂವಿ ರಿಲೀಸ್ ಆದ ಪಂಡ ಒರಿಜಿನಲ್ ಲ್ಯಾಂಗ್ವೇಜ್ ರೀತಿನ ಮೂವಿ ರಿಲೀಸ್ ಆಪುಜಿ ಹೆಂಗೆ ಜಾಸ್ತಿ ಎಕ್ಸ್ಪ್ಲೈನ್ ಮಾಡ್ತಾರೆ ಸೈನ್ಸ್ ನೋಟ್ಸ್ ಬೈದು ಬರೆಲ್ಲ ಹಾಂ ಇನಿ ಎಂಕುಲ್ ಓದಿನ ಟುಲ ಪಂಡ ವಿಚ್ ಡೇ ಇಸ್ ಟುಡೇ ಸ್ಯಾಟರ್ಡೇ ತನಿಷೆಗೆ ಇನ್ನಿಲ್ಲ ರಜಾ ಇತ್ತುಂಡು ಎಂಚಿನ ಅಂದಿಜ್ಜಿ ಸಾಯಿಲ ಪಂತೆ ನಮಕೊಂಜಿ ತನಿಷ್ ಟೂನ್ ಶಾಟ್ ನಮಕೊಂಜಿ ರಜಾ ಇತ್ತು ನಮಕೊಂಜಿ ದೊಂಬು ಬೋಡು ಪಂಡ ಮೊಕಲೆಗೊಂಜಿ ರಜಾ ತಿಕ್ಕೊಡು ಜೋಕುಲೆಗ್ ಏಪ ರಜಾ ಕೊರಿ ಆನಿ ಸರಿಟ್ಟು ಬರ್ಸ ಬರರೆ ನಿಜ್ಜಿ ಇನಿ ಅಂತೂ ಬೈದಿನ ಇಜ್ಜತ ಬರ್ಸ ಕಾಂಡಿಡ್ದಿಂಚಿ ಯಾನ್ ಆಕ್ಚುಲಿ ಪಾತಿರ್ನೇ ಬತ್ತನು ವಿಡಿಯೋ ರೆಕಾರ್ಡೇ ಆತಿಜಿ ಇತ್ತೆ ಕಿಚನ್ಗೆ ಬತ್ತೇನ ಬ್ಯಾಟ್ರಿಲ ಮಸ್ತ್ ಲೋ ಉಂಡು 3% ಅದನ ಉಂಡು ಒಂದು ಏಪ ಕಟ್ಟಾಪುಣೆ ಯಾನ್ ಮಸ್ತ್ ಪಾತಿರ್ರೆಂಜಿ ಕಟ್ಟಾಂಡ ಹೋಗ ಪಿರ ಚಾರ್ಜಿಂಗ್ ದಿದು ಪಿರೋರ ಪಾತಿರೋಡ ಆಪುಣೆ ಯಾನೈತೆ ಕಿಚನ್ಗೆ ಬತ್ತೆ ಮಸ್ತ್ ಬೇಲೆ ಉಂಡು ಆಕ್ಚುಲಿ ಫುಲ್ ಮುಲು ಉಂಡಾತಂದು ಬೊಕ್ಕ ಈ ಏರಿಯಾ ಸ್ಲ್ಯಾಬ್ ಉಂಡತ್ತೆ ಮುಲ್ಪ ಒಂಜಿ ಅಂಗಂಗೆ ಕ್ಯಾಮರಾ ಅದು ಮೊಬೈಲ್ ಇದು ಪಾತಿರ್ವೆ ಅಲ್ಪ ಪೂರ ಡಬ್ಬೆ ಗಿಬ್ಬೆ ಪೂರ ಉಂಡು ವೆನ್ಪುರ ಸರಿ ಮಲ್ಪೊಡು ಕಜಪು ಮಾತ ಬೆಚ್ಚದಿಯೋಡು ಇನಿ ರಾಜ್ಮಾ ಕಾಳು ಉಂಡತ್ತೆ ಐಟ ಕಜಪು ಬೊಕ್ಕ ಪತ್ತೆ ಸೊಪ್ಪುದ ಪಲ್ಯ ಕೆಂಪು ಪತ್ತೆ ಸೊಪ್ಪುದ ಪಲ್ಯ ಬೊಕ್ಕ ಬೇತೆದಾದ ಮಲ್ಪುನಿತ್ತೆ ರಾತ್ರಿ ನುಪ್ಪುಲ ದಿಯೋಡು ಹಾಪುಡು ಖುಷಿಗೆ ತಕ್ಕ ಉಂಡು ನಮಕ್ 3 ಜನಕ್ಕೆ ಇಜ್ಜಿ ಸೊ ನಮಕ್ 3 ಜನಕ್ಕಿತ್ತೆ ನುಪ್ಪು ಪಾಡೋಡು ಅರಿ ಪಾಡೋಡು ನುಪ್ಪು ಅವರೇ ಉಂಡು ಯಾನು ಲಾಸ್ಟ್ ಮಂತ್ ಕನದಿನ ಅರಿ ಉಂಡತ್ತೆ ಅವು ಎಡ್ಡನೇ ಇತ್ತಿಜಿ ನಾವು ಲಾಸ್ಟ್ ಮಂತ್ ಅತ್ತ ಐತೆ ಲಾಸ್ಟ್ ಮಂತ್ ಕನ ತಿನಾರಿ ಅವು ದಾದ ಅಂದಿಜ್ಜಿ ಯಾನು ಎಂಚ ಎಕ್ಸ್ಪ್ಲೇನ್ ಮಲ್ಪುನಿಕಲಿಗೆ ಯಾನಾರ ಕಾತುದಿತ್ತೆ ಅವು ಅರಿ ಏಪ ಖಾಲಿ ಹಾಕೊಂಡು ಅದು ಫೈನಲಿ ಕೊಡೆ ಫಿನಿಶ್ ಆದಿತ್ತೆ ಬೇತೆ ಅರಿ ಒಂದು ಅರಿ ಏಪಲ ನಮ್ಮ ಕನದ ಮಲ್ಪುನನೇ ಅರಿ ವೈಟ್ ರೈಸ್ ಅತ್ತೆ ಎಂಕುಲ್ ತಿನ್ಪುನಿಕಲೆ ಗೊತ್ತು ನೆಂಕುಲ್ ವೈಟ್ ರೈಸ್ ತಿನ್ಪುನು ಅಂದು ದಾಯ್ಪಣ ಯಾನ್ ವೈಟ್ ರೈಸೇ ತಿನ್ಪುನು ಉಪ್ಪೆಲ್ ಉಪ್ಪು ತುಂಡ ಯಾನ್ ಬೋಡಾಡ ಉಪವಾಸ ಕುಲ್ಲು ಆ್ಯಕ್ಚುಲಿ ಬಟ್ ಉಪ್ಪೆಲ್ ಉಪ್ಪು ಮಿನಿ ತಿನ್ನೋರೆ ಅವಂದು ಯಾನ್ ತಿನ್ಪುನಾನೇ ಇಜ್ಜಿ ಅಭ್ಯಾಸ ಇಜ್ಜಿ ವೈಟ್ ರೈಸ್ ತಿಂದೆ ಅಭ್ಯಾಸ ಅಂಚ ಅವು ಫೈನಲಿ ಕೂಡ ಫಿನಿಶ್ ಆಂಡ್ ಇನಿ ಉಣ್ಣಾಗ ಎಂಕ್ ಮನಸ್ಸಿಗೆ ಸಮಾಧಾನ ಆಂಡು ಮಧ್ಯಾಹ್ನ ಹಬ್ಬ ಫೈನಲಿ ಎಂಕ್ ಓಡಿತಿನ ವೈಟ್ ರೈಸ್ ಇಲ್ಲ ಬರ್ತದಂದು ಅವು ಗೊತ್ತಾಯ್ಚಿ ಅವು ದಾದ ಪಂಡ ದಾದ ಅಂದಿಜ್ಜಿ ಒಂಜಿ 1 ಮಿನಿಟ್ ಲೇಟ್ ಅದು ಆಫ್ ಮಲ್ತನಲ್ಲ ಉಪ್ಪು ಮಸ್ತ್ ಬೇಯುಂಡು ಬೊಕ್ಕ ಬಗ್ಗಾಯಿ ಬೊಕ್ಕಲ ಒಂತೆ ಬೇಯುಂಡು ಅಂಚ ಅವು ಮಸ್ತ್ ಬೇಯ್ತಿನ ಲೆಕ್ಕನೇ ಉಪ್ಪುಡು ಮಸ್ತ್ ಅವೇನ್ ತೂಂದೆ ಉಪ್ಪು ಗಡಿ ಬತ್ತದ ಬೈತನ ಆ ನುಪ್ಪುಗು ಯಾನ್ ಅಡ್ಜಸ್ಟ್ ಆವರೆ ಒಂಜಿ 8 ದಿನ ತೆತ್ತೊಂದೆ ನೆಪಂಡ ನಿಕುಲ್ ಪಂಡ ನಂಬರ್ ಒಂಜಿ 15-20 ಸೆಕೆಂಡ್ಸ್ ಲೇಟ್ ಆಫ್ ಮಲ್ತನಲ್ಲ ಅವು ಬೇಯ್ತು ಉಪ್ಪುಡು ಬಗ್ಗಾಯಿ ಬುಕ್ಕಲೇ ಬೇಯ್ಪುಡು ಮಸ್ತ್ ಪ್ರಾಬ್ಲಮ್ ಇತ್ತು ನಾವು ವೈಟ್ ರೈಸ್ ಇಷ್ಟನೇ ಇತ್ತು ಬಟ್ ಮಸ್ತ್ ಇತ್ತು ನಾವು ಅರಿ ಫೈನಲಿ ಖಾಲಿ ಆಂಡು ಇನಿ ಮಧ್ಯಾಹ್ನ ಅಂದಾಗ ತನಿಷ್ ಪನೊಂದಿತ್ತೆ ಅಬ್ಬ ತನಿಷ್ ಐ ಆಮ್ ಸೋ ಹ್ಯಾಪಿ ಫೈನಲಿ ಎಂಕ್ ಬೋಡಿ ತಿನ್ನಾರಿ ನುಪ್ಪು ಇನಿ ತಿಕ್ಕನು ಅಂದು ಅಂಚ ಕತೆ ಇತ್ತೆ ಅರಿ ಪಾಡ್ರೆ ಉಂಡು ಎಂಕ್ ఒక ಮಸ್ತ್ ಬೇಲೆ ಉಂಡು ಯಾನ್ ಬಯ್ಯಡ್ದಾಲ ಬಾಜನ ದೆಕ್ಕದಿಜ್ಜಿ ಉಪ್ಪಾಡು ಒಂದು ಬುಡಿ ಕ್ಷಣ ಬೊಕ್ಕ ಪೋಪೆ ಕಿಚನ್ಗೆ ರಾತ್ರಿ ಅವು ಒಂದು ಬೆಚ್ಚ ಮಲ್ಪರೆ ಅರಿ ಪಾಡ್ರೆ ಪೂರ ಪೋಪೆತ್ತ ಅಪ್ಪಗನೆ ದೆಕ್ಕುವೆ ಅಂದೇನೆ ಬೊಕ್ಕ ದೆಕ್ಕದೀತಿನ ಬಾಜನೆಲ್ಲ ದೆಕ್ಕದೀತಿಜಿ ಅವೆಲ್ಲ ದೆತ್ತಿದಿವಳು ಸುಮಾರಷ್ಟು ಕೆಲಸ ಇದೆ ಅದನ್ನೆಲ್ಲ ಮಾಡ್ಬೇಕಾಯ್ತಾ ಒಂಜಿ ಲೈವ್ ಕನ್ನಡ ಬ್ಲಾಗ್ ಎಂಚ ಆಂಡು ಲಾಸ್ಟ್ ದಾನ್ ಪಲ್ಲೆ ಆಯ್ತು ದುಂಬುದ ವಿಡಿಯೋ ಆದಿತ್ತು ನಿಕಲಿಗೆ ಮಾತೆರೆಗ್ಲ ಕ್ಲಿಯರ್ ಆತಿನ ಮೋನೆ ಬೋಡು ಪಂಡ ಒಂಜಿ ಎಡ್ಡೆ ಕ್ರೀಮ್ ಸಜೆಸ್ಟ್ ಮಲ್ತದೆ ಎಡ್ಡೆ ಕ್ರೀಮ್ ಅವು ಸೊ ಆ ವಿಡಿಯೋ ಮಿಸ್ ಮಲ್ದಿತ್ತಡ ಪೋದು ತೂಲೆ ಅವೇನ್ ಎಂಚ ಯೂಸ್ ಮಲ್ಪುಂಡು ಮಾತ ಪಂತೆ ಅವೇನ್ ಕೆಬಿಕೊರ್ದು ಕೇಳ್ದೆ ಬೊಕ್ಕ ಮಾತ ಅವು ವಿಡಿಯೋ ಐ ಮೀನ್ ಅವು ಕ್ರೀಮ್ ಪಂತಿನ ವಿಡಿಯೋ ನಿಕಲಿಗೆ ಯೂಸ್ ಆವು ಪೋದು ಚೆಕ್ ಮಲ್ಪಲೆ ತೂದಿತ್ತು ಜಡ ಬೊಕ್ಕ ಅವಾಯ್ ಬೊಕ್ಕ ಪಾಡ್ದಿನ ಪಂಡ ಈ ವ್ಲಾಗ್ದ ಪಿರಾಬ್ದ ವ್ಲಾಗ್ ಆದಿತ್ತು ಕನ್ನಡ ವ್ಲಾಗ್ ಅವ ಹೆಂಗ್ ಶಾಂಡು ಪಲ್ಲೆಂಕ್ ಬೊಕ್ಕ
ಆತೆ ಇನ್ಫಾರ್ಮೇಟಿವ್ ವಿಡಿಯೋ ಅಂಚಿನ ಕ್ರೀಮ್ ದ ಇನ್ಫಾರ್ಮೇಷನ್ ಬೇತೆ ದಾದಾಂಡಲ ನಿಕಲಿಗೆ ಬೋಡಿತ್ತು ಅವಳ ಕಮೆಂಟ್ ಮಾಡ್ತು ಮళ్ళీ ಐ ಟ್ರೈ ಟು ಟೆಲ್ ಯು ಗೈಸ್ ಬೊಕ್ಕ ಆತೆ ಬ್ಯಾಟ್ರಿ ಲೋಡು ಮಸ್ತ್ ಲೋಡು ಕ್ಯಾಮರಾ ಆಫ್ ಆಪು ನಮ್ಮ ಮೊದಲಿಗೆ ಕ್ಯಾಮರಾ ಆಫ್ ಆಪು ಹಿಡಿದು ಯಾನೇ ಎಂಡು ಮಲ್ಪೆ ಆತೆ ಥ್ಯಾಂಕ್ ಯು ಸೋ ಮಚ್ ಫಾರ್ ವಾಚಿಂಗ್ ಪಿರದಿಕ್ ವಾಯ್ನಾಥ್ ಬೇಗ ಬೊಕ್ಕೊಂಚು ಫಸ್ಟ್ ಆಯ್ನ ವೀಡಿಯೋಡು ಪ್ಲೀಸ್ ವಿಡಿಯೋ ಇಷ್ಟ ಆದ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಫ್ಯಾಮಿಲಿ ಫ್ರೆಂಡ್ಸಿಗೆ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ದಿ ಜೊತೆ ಬೇಗ ಸಬ್ಸ್ಕ್ರೈಬ್ ಮಲ್ಪಲೆ ಏನೋ ಫ್ಯಾಮಿಲಿಗೆ ಜಾಯ್ನ್ ಆಗಲಿ ಸಿ ಯು ಬಾಯ್